ಇನಿ ನಮ್ಮ ಕಲ್ಮಡಿದ ಗರಡಿ ಬ್ರಹ್ಮ ಬೈದೇರುಗಳ ಗರಡಿಗೆ ಬೈದ. ಪ್ರಮುಖವಾಯಿನ ಒಂಜಿ ವಿಶೇಷತೆ ದಾದ ಈ ಒಂಜಿ ಗರಡಿ ಡಾವೆರೆಗೊಂಡು ಅವು ದಾದ ಪಂಡ ಕುಣ್ಕೆ ಅವು ಒವೇ ಗರಡಿ ಇಜ್ಜಿ. ಕಂದೆ ಹೆಣ್ಣಿನ ನೊಯ್ಯಾನೋವಾ. ಗಿಳಿಗೆ ಹಾರುವನು. ಏನೊಂಜಿ ಕಿನ್ಯ ಸಬ್ಸ್ಕ್ರೈಬರ್ ಸಿಕ್ಕಿದ್ದಾರೆ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಯಾನ್ ಮಾತರಿಗ್ಲ ಸೊಲ್ಮೆಲ್ ಯಾನ ನಿಕ್ಲೆನ ಮೋಕೆದ Priyanka Santosh. Welcome back to my YouTube channel ತುಡರದ ಬೊಲ್ಪು. ಇನಿ ನಮ್ಮ ಕಲ್ಮಡಿದ ಗರಡಿ ಬ್ರಹ್ಮ ಬೈದೇರುಗಳ ಗರಡಿಗೆ ಬೈದ. ಇತ್ತೆ ನಿಗಲೆಲ್ಲಲೆ ತಂಬೊಂದುಲೆ ಯಾನ್ ಈ ಒಂಜಿ ಗರಡಿಗೆ ಬಲಿ ತುಲೆ ಉಂದೆ. ಇತ್ತೆ ನಮ್ಮ ಪೋಂದುಪುನ ಬಗ್ಗು ಬಂಜುರ್ಲಿನ ಒಂಜಿ ಬ್ರಿಡ್ಜ್. ಒಂದು ಬ್ರಿಡ್ಜ್ ಕಡತದ ಪೋಂಡ ನಮಕ್ ಗರಡಿ ತಿಕ್ಕೊಡು. ಬರಿ ಶೋಕದ ಲೈಟಿಂಗ್ ಮಲ್ತದೇರು. ಇತ್ತೆ ನಮ್ಮ ಗರಡಿದಡೆ ಬತ್ತ ಗರಡಿದ ಉಲಾಯಿಡ್ ಕುಣಿತ ಭಜನೆ ಎಲ್ಲ ನಡತೊಂದುಂಡು. ಇನ್ನಿತ ಒಂಜಿ ಈ ಈ ದಿನದ ವಿಶೇಷತೆ ದಾದಂದು ಪನ್ನಡ, ಕೊಡಿ ತಿಂಗಲ್ದ ನೇಮೋತ್ಸವ ನಡತೊಂದುಂಡು ಈ ಒಂಜಿ ಕಲ್ಮಡಿದ ಗರಡಿಡ್. ಆ ಕೊಡಿ ತಿಂಗಲ್ದ ನೇಮೋತ್ಸವದ ದುಮ್ನಾನಿ ಮಲ್ಪುನ ಚಿತ್ನ ಅಗೆಲ್ ಸೇವೆ ಆದುಪ್ಪಡು ಅಂಚೆನೆ ಒಂಜಾತ್ ವಿಧಿ ವಿಧಾನಲು ನಡಪೆರೆಗೊಂಡು ಈ ಒಂಜಿ ಗರಡಿಡ್. ಐಟ್ ಪ್ರಮುಖವಾಯಿನ ಒಂಜಿ ವಿಶೇಷತೆ ದಾದ ಈ ಒಂಜಿ ಗರಡಿಡ್ ಆವೆರೆಗೊಂಡು ಅವು ದಾದ ಪಂಡ ಕುಣ್ಕೆ ಅವು ಒವೇ ಗರಡಿಡ್ಲ ಇಜ್ಜಿ. ಈ ಒಂಜಿ ಗರಡಿಡ್ ನಡತೊಂದುಂಡು. ಆ ಒಂಜಿ ಕುಣ್ಕೆದ ವಿಡಿಯೋ ಅಂಚೆನೆ ಕುಣಿತ ಭಜನೆ ಆದುಪಡು ಅಗೆಲು ಸೇವೆ ಆದುಪಡು ಮಾತ ವಿಡಿಯೋನ್ಲ ನಿಕುಲು ಎನ್ನ ಈ ಒಂಜಿ ಇನ್ನಿತ ವ್ಲಾಗ್ ತೂವೆರುಗುಲ್ಲ. ರೀತೆ ನಮ್ಮ ಗರಡಿದ ಉಲೈಗ್ ಪೋಯಿ ಬಲೆ. ಸಂಸಾರದ ಪಾಲು ಕೊಡ್ತಾರಲ್ಲ ಒಂಜಿ ರಾಜ ನಾಲ್ಕು ವರ್ಣ ಭಕ್ತರನ್ನ ಇಷ್ಟರನ್ನ ಮಿತ್ರರನ್ನ ನಾಲ್ಕು ಪಡ್ಬಾರ್ದು ಬೇರೆಲ್ಲ ಬೇರೆಲ್ಲ ಏನಂತಂದ್ರೆ ಆ ಕಾಲುಡು ನಾನು ಬರಟ್ಟು ಕಾಲುಡು ಎರುಮುರಲ್ಲ ಮಂಜು ಬರ್ಕಡೆ ಚಾಡು ನಲ್ವೇರು ಬಲ್ಲಾಗಲು ಎಲ್ವೇರು ಮಾಯಕರ್ಲೆ ಬಂದ್ರೆ ಕಟ್ಟು ಬೈದರ್ಲೆ ಏನಂತಂದ್ರೆ ಆ ಸಂಸಾರ ಇಡೀ ಸಂಸಾರ ಮೆಕ್ಕೆ ಬಲೆ ತಮ್ಮಲ ಅರ್ಥ ಬಲೆ ತಗೆ ತಗರಿ ಎಲ್ಲಿ ಬಲ್ಲೆ ಆನು ಬಣ್ಣು ರಾತ್ರಿ ತಮ್ಮನಿ ಪಗಲ್ ತಮ್ಮು ಕಾಸಷ್ಟ ಬಿಡ್ತು ಸಾವಿರಾದಿ ಖರ್ಚು ಮಂತ್ರದ ಬೈದಿಲ್ಲ ಏಲರ್ತ ಅನುನಯತದ ಸೇವೆ ಐನ್ಮಕ್ಕೆ ಕೈಪು ಕಣ್ಣೆಲ್ಲ ಬಂದು ಅಚ್ಚೆಲ್ಲ ಬಲ್ಲ ಮುಖಂಡನ್ನೇ ಅಲಂಕಾರ ಪೂಜೆ ಬೇರೆ ಪರಂದಿರ ಬಂಜಾರ ಉಂಪಾದ ಅಲಂಕಾರ ಪೂಜೆ ಕರ್ಪಂದಿರ್ಲೇ ಬೈದಿಲ್ಲ ಎಟ್ಟು ಏತಿ ಎಟ್ಟನ ಏತು ಪಡ್ತೇನ ವಿಷಾನಾಮೃತನ ಪಾಪನ ಪುಣ್ಯನ ಲೋಪನ ಫಲಮತ ಮಾನವ ಜನಾಂಗ ಎಂಕಲೆ ಬಣನ ಸಾಧ್ಯ ದೇವರ ಎಂಕಲೆಗೆ ರೋಮ ಬಂಜಿ ಬುದ್ಧಿ ನೀವು ಸಿರಬುದ್ಧಿ ಅಂಚಿನ ಅಂಶದ ಪಾಲು ವರ್ಷ ಗ್ರಾಮದೇವನ ಪಾದಪೂತನ ನಾಗದೇವನ ಪಾದಪೂತನ ಎಡಬಲ ಶಕ್ತಿಯನ್ನು ಆಶ್ರಯ ಒಂಜಿರಾಜ ನಾಲ್ಕು ವರ್ಣ ಜಾಗ ಜಾಗರ ಅಂಚಿತವಲ್ಲ ಆ ಸಂತಾನದ ಎರೆಯನ್ನಂಚಿ ತುಲೆ ಬೈದೆಲ್ಲ ಇನ್ನಿತ್ತೆರಡು ಸಾವಿರಾದಿ ಖರ್ಚು ಮತ್ತು ನಿಗಲೆ ಸಂದಾಯ ಮಂತ್ರಿ ಮಲ್ಲಿತ್ತು ಸಾವಿರ ಸಾವಿರ ಹುಟ್ಟಾತಿ ಸೋಜಾದ ಕೂಡಲೇ ಅವೆಲ್ಲ ಕೂಡು ಕುಟುಂಬ ಜೋಕುಲು ಪಾಲೆ ಆಯುಷ್ಯ ಆರೋಗ್ಯ ಭಾಗ್ಯ ಸುಖ ಸಂಪತ್ತು ಆನಂದ ಐಶ್ವರ್ಯ ಬೆಂಬು ಮೊದಲು ಬಂದ ಬುಲೆಟ್ ರಾಜ್ ಬರ್ತಾನೆ ಕಠಿಣ ಬರ್ತಂಗೆ ವಿಜಯಪುರಂಗೆ ನಿರ್ದಿನ ಬರ್ತಂಗೆ ಬರ್ತಂಗೆ ಬೇರೆ ಉಪ್ಪರೆ ಬರ್ತಂಗೆ ಅನ್ನದ ಕೋಟೆ ಅಮೃತ ಪಡಿಗೆ ಸತ್ತಾರ ಜೀವನ ಚೇತು ಬರೋದಿಲ್ಲ ನಾನು ಮಕ್ಕಳಕ್ಕದ ಸಂತಾನ ಕಾಪಾಡಿದ್ರೆ ನನ್ನ ಮಿತ್ರಗಾರದಕ್ಕೆ ಕಾರ್ಯಪಾಪರು ಹೆಡ್ಡೆಡ್ ಮಾಪಾರು ವರ್ಷದ ಕಾಲ ಕಲ್ಮಾಡಿ ನಾಗನಾಟ ಬ್ರಹ್ಮ ಸಾನ್ನಿಧ್ಯ ಎಳ್ಮೂರು ವೈದ್ಯರ ಸೇವೆ ವಿಜೃಂಭಣೆ ಕಾಣುತ್ತದೆ ಪದಾರ್ಥ ದಿಕ್ಕಿದೇಶವು ಖ್ಯಾತ ಕೈಪಾಲ ದಿಕ್ಕಿದೇಶದ ಕಪ್ಪಕಾಯಿ ಈ ಸ್ವಲ್ಪ ಸರ್ಪುಳ್ಳ ವೈದ್ಯರ ಭಂಡಾರ ವಿಜ್ಞಾನ ಗುರುಸೇವೆ ಸಂತೋಷ ಬ್ರಹ್ಮಭಂಡಾರ ಪಂಚಾಮೃತವಂತ ಸ್ವೀಕಾರ ಮಾಡ್ತಂದ್ರೆ ಇಡೀ ಮುಂಜಿರಾಜ ಸರ್ವರ್ಲಾನಿಗಳ ಪಾದ. ಭಾಗೀರಥಿಗೆ ವಾಲಗವ, ತುಂಗಭದ್ರಗೆ ವಾಲಗವ, ತುಂಗಭದ್ರಗೆ ವಾಲಗವ, ಸಕಲ ತೀರ್ಥಕ್ಕೆ ವಾಲಗವ, ಹೊನ್ನ ಕಲಶಕ್ಕೆ ವಾಲಗವ, ಗೌತಮ ಮುನಿಗೆ ವಾಲಗವ, ಗೌತಮ ಮುನಿಗೆ ವಾಲಗವ, ತಾಂಡವ ಮುನಿಗೆ ವಾಲಗವ, ತಾಂಡವ ಮುನಿಗೆ ವಾಲಗವ, ಸೂರ್ಯಮಂಡಲಕ್ಕೆ ವಾಲಗವ, ಈ ಚಂದ್ರಮಂಡಲಕ್ಕೆ ವಾಲಗವ, ಈ ಚಂದ್ರಮಂಡಲಕ್ಕೆ ವಾಲಗವ, ತಾರಮಂಡಲಕ್ಕೆ ವಾಲಗವ, ತಾರಮಂಡಲಕ್ಕೆ ವಾಲಗವ, ವಾಲಗ ಹರಿಯೋ ವಾಲಗವ, ಈ ಯಾವ ಅವತಾರಕ್ಕೆ ವಾಲಗವ, ಈ ಯಾವ ಅವತಾರಕ್ಕೆ ವಾಲಗವ, ಈ ಹತ್ತವತಾರಕ್ಕೆ ವಾಲಗವ, ಈ ಹತ್ತವತಾರಕ್ಕೆ ವಾಲಗವ, ಮತ್ಸ್ಯವತಾರಕ್ಕೆ ವಾಲಗವ, ಮತ್ಸ್ಯವತಾರಕ್ಕೆ ವಾಲಗವ, ಕೂರ್ಮವತಾರಕ್ಕೆ ವಾಲಗವ, ವಾಲಗವ, ನರಸಿಂಹಾವತಾರಕ್ಕೆ ವಾಲಗವ, ನರಸಿಂಹಾವತಾರಕ್ಕೆ ವಾಲಗವ, ವಾಮನಾವತಾರಕ್ಕೆ ವಾಲಗವ, ವಾಮನಾವತಾರಕ್ಕೆ ವಾಲಗವ, ಈ ಪರಶುರಾವತಾರಕ್ಕೆ ವಾಲಗವ, ಪರಶುರಾವತಾರಕ್ಕೆ ವಾಲಗವ, ಈ ರಾಮಾವತಾರಕ್ಕೆ ವಾಲಗವ, ರಾಮಾವತಾರಕ್ಕೆ ವಾಲಗವ, ಹೊನ್ನ ಬೆಲ್ಲ ಭಕ್ತಾನೋ ಬಹಳ ಕಂಗಾಲಾದ್ನಲ್ಲ. ಇದು ಏನೋ ಮಹಿಮೆಯೋ, ಇದು ಏನೋ ಚೋದ್ಯವೋ ಎಂದುಕೊಂಡು ಭಾವದಲ್ಲಿ ಯೋಗೇಶ್ವರರೆಂಬವರು ಅವರ ಅಪ್ಪಣೆ ಕೇಳಬೇಕು ಎಂಬ ಯೋಚನೆ ಹೇಳ್ತಾರೆ. ಭಕ್ತರ ಮಾತ್ರ ಕೇಳಿಕೊಂಡು ಈ ಸ್ವಾಮಿ ಭಕ್ತನೆಂಬವನು ಒಂದು ಫಲ ಕಾಣಿಕೆ ಕೈಯೊಳ ಹಿಡ್ಕೊಂಡು ಈ ಜೋಗೀಶ್ವರರ ಬಳಿಗಾಗಿ ಬರುವಂತ ಸಮಯದಲ್ಲಿ ಈ ಜೋಗೀಶ್ವರರೆಂಬವರು ನದಿ ಸ್ನಾನ ಮಾಡಿಕೊಂಡು, ನದಿ ಸ್ನಾನ ಮಾಡಿಕೊಂಡು ಈ ಹೇಳಿದ ಹರಕೆ ಬಾಕಿ ಬಂಟು ಈ ಎಂಬ ಮಾತ ಹೇಳ್ತಾರೆ. ಈ ಶನಿವಾರ ದಿವಸದಲ್ಲಿ ಮೂಡ್ಲುಗಿರಿ ವಾಸನಿಗೆ, ಮಂಡಲಗಿರಿ ಒಡೆಯನಿಗೆ, ಗೋವಿಂದರಾಯ ಸ್ವಾಮಿಗೆ ಮಹಾಪೂಜೆ ಮಾಡಬೇಕು. ಕಣ್ಣಿನವನು ಬಂದು ಕಂದೆ ಹೆಣ್ಣಿನ ನೊಯ್ಯಾನು. ಕ್ರೋಡನಾಗಿ ಬಂದು ನಮ್ಮ ದೇವ ಭೂಮಿಯ ದಾನವ ಬೇಳಿದನು. ಕ್ರೋಡನಾಗಿ ಬಂದು ನಮ್ಮ ದೇವ ಭೂಮಿಯ ದಾನವ ಬೇಡಿದನು. ಎನು ಮಾಯನು ಮಾಯನು ಮಾ ನಮ್ಮ ದೇವ ಬಲ್ಲಿದ ಕಲ್ಕ್ಯವತಾರನು. ಎನು ಮಾಯನು ಮಾಯನು ಮಾದಮ್ಮ ದೇವ ಬಲ್ಲಿದ ಕಲ್ಕ್ಯವತಾರನು. ಕರದಲ್ಲಿ ಹೊಳೆಯುತ್ತ ಬಿಂಗದ ಗೋವಳ ನೀವಾರೋ, ಶಂಕ ಚಕ್ರಂಗಳು ಕರದಲ್ಲಿ ಹೊಳೆಯುತ್ತ ಬಿಂಗದ ಗೋವಳ ನೀವಾರೋ. ಕೋಡಂಗಿರಾಯ ನಂಬವನು, ಗಿರಿಯಿಂದ ಗಿರಿಗೆ ಹಾರುವನು. ಕೋಡಂಗಿರಾಯ ನಂಬವನು, ಗಿರಿಯಿಂದ ಗಿರಿಗೆ ಹಾರುವನು. ಕೈ ತಪ್ಪಿ ಬೀಳುವನು, ಕಾಲು ಮೊಂಟು ಕೋಡಂಗ, ಕಣ್ಣು ಕುರುಡು ಕೋಡಂಗ. ಬಾಯಿ ಕಣ್ಣು ಕೊಡ್ತೇನೆ, ಬಾಯಿ ಕಣ್ಣು ಕೊಡ್ತೇನೆ. ಲಲಿತ ಬಾರೋ ಕೋಡಂಗ, ಕೋಡಂಗಿರಾಯ ನಂಬವನು, ಕೋಡಂಗಿರಾಯ ನಂಬವನು. ಲಂಕೆಗೆ ಹಾರಿದನು, ಲಂಕೆಗೆ ಹಾರಿದನು. ಚೂಡಾಮಣಿಯ ತಂದನು, ಚೂಡಾಮಣಿಯ ತಂದನು. ಹರಿ ಸ್ಮರಣೆ ಭಕ್ತರೆಲ್ಲ, ಈ ಸ್ವಾಮಿ ನನ್ನನ್ನು ಬಳಿಯಲ್ಲಿ. ಈ ಹರಿ ಸ್ಮರಣೆ ಮಾಡುವಾಗ ಬಹುತೋಷ ವರಗಳ ಕೊಡ್ತಾನೆ, ವರಗಳ. ಶ್ರೀರಾಮ ಗೋವಿಂದ ಗೋವಿಂದ. ತುಯರತೆ ಅಗೇಲ್ದ ಅಗೇಲ್ ಸೇವೆ ತುಯರ್, ಅಂಚೆನೆ ಕುಣಿತ ಭಜನೆ ತುಯರ್, ಆಯ್ಡ್ ಬೊಕ್ಕ ಕುಣ್ಕೆ ತುಯರ್, ಆಯ್ಡ್ ಬೊಕ್ಕ ಕಂಚಿಲ್ದ ಒಂಜಿ ಒಂಜಿ ಪೊರ್ಲುದ ಒಂಜಿ ಬಲಿ ತುಯರ್, ಅಂಚೆನೆ ದೇವರ್ನ ಲಾಸ್ಟ್ ಒಂಜಿ ದರ್ಶನ ಲ ತುಯರ್ ನಿಗಲ್. ನಿಕ್ಲೆಗ್ ಒಂದು ವಿಡಿಯೋ ಇಷ್ಟ ಆತ ನಂದೆ ಎನ್ನದೆ. ಅಂಚೆನೆ ಏನೊಂಜಿ ಕಿನ್ಯ ಸಬ್ಸ್ಕ್ರೈಬರ್ ಸಿಕ್ಕಿದ್ದಾರೆ. ಹಾಯ್ ಬನ್ನಿ, ಹಾಯ್ ಬನ್ನಿ. ಯಾನ್ ಗರಡಿದ ಉಲೈ ಪೋನಾಗ ಸುರು ಮಲ್ದೆರ್ಗೆ. ಯಾನ್ ಆಂಟಿ ನಡೆ ಒಪ್ಪೆ, ಯಾನ್ ಆಂಟಿ ನಡೆ ಒಪ್ಪೆ ಪಂಡ ಎಂಕುಂಡತೆ ಪರಿಚಯ ಖಾಲಿ. ಎಂಚ ಪಂಡ, ಯಾನ್ ಒಂದಿನ ಮೊಗಲ್ ಇಲ್ಲಾಗ ಮೆಹಂದಿದ ನಿರೂಪಣೆಗೆ ಅಂತ ಪೋದಿತ್ತೆ. ಅವೇ ಒಂಜಿ ಪರಿಚಯ ಆತಿತ್ತು. ತಿಂಗಿರ್ ಮೈಕ್ ಬಸದು ಪಾತೆರ್ ಬರತ್ತೆ ಬೊಕ ಎನ್ನ ವಿಡಿಯೋ ಪೂರ ತೂಪೆರ್ಗೆ. ಹಾಯ್ ಬನ್ನಿ. ಶ್ರೀಹಾನ್ ಅತೆ, ಶ್ರೀಹಾನ್ ಅತೆ? ವಿಹಾನ್. ಶ್ರೀಹಾನ್, ಶ್ರೀಹಾನ್, ಓಕೆ. ಅಂಚೆನೆ ನಿಗಲ್ನಲ ಊರುಡು ಏನಡಲ ತುಳುನಾಡದ ಆಚರಣೆ ದುಪ್ಪಡು, ಅಂಚೆನೆ ಮಸ್ತ್ ವಿಧಿ ವಿಧಾನಲು ಪೂಜಾ ಪುರಸ್ಕಾರ ದುಪ್ಪಡು ಏನಡಲ ಇತ್ತಂಡ, ಐಟ್ ಏನಡಲ ವಿಶೇಷತೆ ಇತ್ತಂಡ ಎಂಕ್ ಕಮೆಂಟ್ ಇಡ್ಮಲ್ಲೆ. ಎಂಕಲೆಗ್ ಸಾಧ್ಯ ಅಂಡ ಆ ಒಂಜಿ ಜಾಗೆಗೆ ಬರ್ತದೆ ಎಂಕಲು ಆ ಒಂಜಿ ಆಚರಣೆನೆ ಎಂಕಲ್ನ ವಿಡಿಯೋ ತೋಜ ತೋಜಾತ್ ಕೊರ್ಪ ಪನ್ನೊಂದು. ಈ ಒಂಜಿ ಇನ್ನಿತ ಒಂಜಿ ವಿಡಿಯೋ ನಾನು ಇಡಿಗೆ ಏನ್ ಮಂತಂದುಲೆ. ಒಂಜಾತೆ ಡೆಡ್ಡೆ ವಿಡಿಯೋ ದೊಟ್ಟುಗು ನಮ್ಮ ತುಳುನಾಡದ ಸಂಸ್ಕೃತಿನ ಮೆರೆಪಾವನಂಚಿತ್ತಿನ ವಿಡಿಯೋ ದೊಟ್ಟು ಯಾನ್ ನಿಕ್ಲೇನ ದುಂಬಗ್ ಬರಂದುಲೆ ಪನ್ನೊಂದು. ಯಾನ್ ಈ ಒಂಜಿ ವಿಡಿಯೋ ಇಡಿಗೆ ಏನ್ ಮಂತಂದುಲೆ. This is Priyanka Santosh signing off. ಮಾತೆರೆಗ್ಲ bye bye.